ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರ್ ಮಾತೆಲ್ಲ ಸೌಖ್ಯನೇ ಆನಂತ ಮಸ್ತ್ ಸೌಖ್ಯವಲ್ಲ ಮಸ್ತ್ ದಿನದ ಇಂಚಿನಿಗೆಲ್ಲ ರಿಕ್ವೆಸ್ಟ್ ಇತ್ತಂಡು ಕರಿಮಣಿತ ಲಾಗ್ ಮಲ್ಪಲೆ ಬಂದ ಕರಿಮಣಿತ ಲಾಗ್ ಮಲ್ಪಂದು ಯಾನು ಒಡೇಗ್ಲ ಪೋಪುಜಿ ಅನ್ ಪಂದಿತ್ತೆ ಕಂಟೆಂಟ್ ಒಂಜಿ ಸರಿ ಯಾನು ಪ್ರಾಮಿಸ್ ಮಲ್ತಿ ಬೊಕ್ಕ ನಿಗ್ಲೆ ಮಲ್ಪೆ ಬಟ್ ಟೈಮ್ ಇಂಕ್ ಬೋರ್ಡ್ ಹಾಕೋಣ ಅಂತೆ ಅಂಚನೆದು ಯಾನ್ ವರ್ಕ್ ಡೇ ಬಿಸಿ ಇಪ್ಪನ ಕಾರಣಗೋಸ್ಕರ ಟೈಮ್ ತಿಕ್ಕನಾಗ ಯಾನು ಲಾಗ್ಸ್ ಮಲ್ಪೊಡು ಅಂಚದ ಮುಲ್ಲ ಅತ್ತೆ ಗಿರಾಕಿ ಇಪ್ಪನಾಗ ಸರಿ ಇಪ್ಪನಾಗ ಪುರ ಲಾಗ್ ಮಲ್ಪರೆ ಆಪುಜಿ ಟೈಮ್ ತಿಕ್ಕನಾಗ ಇಂಚ ಫ್ರೀ ಇಪ್ಪನಾಗ ಅಂತೆ ಮಲ್ಪರ ಸಾಧ್ಯ ಆಪುಂಡು ಆತೆ ಬೊಕ ಇಲ್ಲ ಪೋದ್ಬೊಕ ಕತ್ತಲೆ ಆಪುಂಡು ಕತ್ತರಡಿಗಿನ ಲಾಗ್ ಮಲ್ಪರ ಆಪುಂಡು ಆತ ಅಂಚದ ಸೊ ನಿಗಲಿಗೆ ಪಂತಿಲಕ್ಕ ಪ್ರಾಮಿಸ್ ಮಲ್ತಿಲಕ್ಕ ಖಂಡಿತವಾದಿ ಯಾನು ಕರಿಮಣಿತ ಲಾಗ್ ಮಲ್ಪೆ ಪಂದಿತ್ತೆ ಸೊ ಅವು ದಿನ ಇನಿ ಬರ್ತಂಡು ಸೊ ದಾಲ ಪಂಡ್ರೆ ಇಜ್ಜಿ ಜಸ್ಟ್ ನಿಗ್ಲಿಗೆ ತೋಚ್ಪಾದು ಆಯ್ತಾ ಪ್ರೈಸ್ ಒಂಜಿ ಪಂಡಯ್ಯಾವು ಬೊಕ್ಕ ದಾಲ ಎಕ್ಸ್ಪ್ಲೇನ್ ಪರಿಜ್ಜಿ ಸೊ ಬೈದಂಡು ಅವೇನಿತ್ತ ನಿಗ್ಲಿಗೆ ತೋಚ್ಪಾಗ ಸೊ ಈ ಕರಿಮಣಿದ ಬಗ್ಗೆ ಎಕ್ಸ್ಪ್ಲೇನ್ ಮಲ್ಪೆಯಾನ ಈ ಕರಿಮಣಿ ಬತ್ತದ ರೆಡ್ ಲೇಯರ್ಡ್ ಬೈದಿನ ಅಂಚಿನ ಒಂಜಿ ಕರಿಮಣಿ ಸೊ ನೆಕ್ ಪೆಂಡೆಂಟ್ ಬೈದಂಡು ಈ ಟೈಪ್ಡ್ ಪೆಂಡೆಂಟ್ ಅಂಚನೆ ಲಕ್ಷ್ಮಿದೊಂಡತ ಈ ಪೆಂಡೆಂಟ್ಲ ಆ್ಯಡ್ ಆತಂಡು ಸೊ ಟೋಟಲ್ ಅದು ನೆಕ್ 5000 ಪಂಡ ಪೂರ ಒಟ್ಟುಗಾದ್ರೆ 5000 ಅತ್ತ ಸಪ್ರೇಟ್ ನೆತ್ತ ಒಂದಿಪ್ಪನು ನೆಕ್ ಇರಿ ಡಬಲ್ ಲೇಯರ್ ಚೈನ್ ಉಂಡತ ನೆಕ್ಕಿ 3000 ಸಮಥಿಂಗ್ ಉಂಡು ಐಡ್ ಬುಕ್ ಈ ಪೆಂಡೆಂಟ್ ವರ್ಕ್ ಉಂಡತ ಈ ಪೆಂಡೆಂಟ್ಗೆ ಜಸ್ಟ್ 1000 ಏತ ಉಂಡು ಐಡ್ ಬುಕ್ ಒಂದು ಕೂಡ ಸಪ್ರೇಟ್ ಲಕ್ಷ್ಮಿದ ಪೆಂಡೆಂಟ್ ಉಂಡತ ನೆಕ್ ಕೂಡ ಸಪ್ರೇಟ್ ನೆಟ್ ಸ್ಪೆಷಾಲಿಟಿ ಇದಾದ ಪಂಡ ನೆಟ್ ಜೀಪ್ ಅಂದು ಎನ್ನ ಸ್ಪೆಲ್ಲಿಂಗ್ ಉಂಡು ಸೊ ಅವೊಂದು ಸ್ಪೆಷಾಲಿಟಿ ನೆಟ್ ಮಸ್ತ್ ಇಷ್ಟ ಅಂಡೆಂಕ್ ಈ ಚೈನ್ ಸೊ ಒಂದು ನಿಗಲ್ಕೇನೋಲಿ ಒಂದು ಬಂಗಾರದನ ಪಂದ ಒಂದು ಬಂಗಾರದ ಇತ್ತದ ಬಂಗಾರದ ರೇಟ್ ತುಂಡ ತಾರೆ ತೀರ್ಕೊಂಡು ಇತ್ತೆ ಪುರ ಮಲ್ಪಿಲೆಕ್ಕ ಇಜ್ಜಿ ಬಂಗಾರನ ಸೊ ಜಸ್ಟ್ ಮಸ್ತ್ ಜನ ಇಂಕ ಕೇನೊಂದು ಇಪ್ಪರತ್ತ ಇರಡ ಲಾಂಗ್ ಕರಿಮಣಿ ಇಜ್ಜ ಬಂದ ಒಡೆಗಂಡ ಪೋನಾಗ ಬೋಡಾಪುಂಡು ಪಂದು ನಿಮಿಷ ಮಲ್ತೊಂದಿನಿ ಒಕ್ಕಲ ಕೆಲವು ಜನಕ್ಕೆ ಏನೋಲಿ ಏನಡ ಇನ್ನು ಅಮ್ಮನ ಸೈಡ್ಗೆ ಮಲ್ತೊಂದಲ ಕರಿಮಣಿ ದಾಯಿಗೆ ಒಂದು ಪುರ ಕೇನೋಲಿ ಕ್ವಶನ್ ಅಂಡ ಐಕ್ ಇತ್ತೆ ಯಾನು ನಿಗ್ಲಿಗೆ ಎಕ್ಸ್ಪ್ಲೇನ್ ಮಲ್ಪುಜಿ ಬೊಕ್ಕ ಎಪ್ಪಂಡಲ ನಿಗ್ಲಿಗೆ ಯಾನು ಎಕ್ಸ್ಪ್ಲೇನ್ ಮಲ್ಪೆ ಸೊ ಅಂಚ ಬಂದದಾರ ಪ್ರಾಬ್ಲಮ್ ಇಜ್ಜೇನು ಹಸ್ಬೆಂಡ್ ನಿಲ್ಲಡೆ ಇಡ್ಡಿಲ್ಲ ಬಟ್ ಇನ್ನೂ ಒಂಜಿ ರೀಸನ್ಗೋಸ್ಕರ ಏನು ಅಂಚ ಮಲ್ಪದೆ ಸೊ ಅವು ಟೈಮ್ ಬರ್ನಾಗ ಏನು ಖಂಡಿತವಾದ ನಿಗ್ಲೊಟ್ಟಿಗೆ ಎಕ್ಸ್ಪ್ಲೇನ್ ಮಲ್ಪೆ ಇತ್ತೆ ಬೊಚ್ಚಿ ಸದ್ಯಾಗ ಐಡ್ ಬೊಕ್ಕ ಒಂದೊಂಜಿ ಚೈನ್ ಉಂಡು ಐತೊಟ್ಟುಗು ಸೊ ಒಂದೇನು ಎಂಕಲ್ನ ಕೊಂಕಣಿರ್ನ ಇಟ್ಟು ಮೊಗರೆ ಕೋಳು ಅಂತ ಅನ್ಪೇರ ಸೊ ಒಂದೇ ಎಂಕ ಇಷ್ಟ ಏನು ಅಂಚಿತ್ನ ಒಂಜಿ ಚೈನ್ ಸೊ ಇಂಚಿತ್ನ ಒಂಜಿ ಚೈನ್ ಗೆತ್ತೋ ನೋಡೋದು ಪಂದು ಮಸ್ತ್ ಆಸೆಡಿತ್ತೆ ಪಂಡೆ ಆಲ್ಮೋಸ್ಟ್ ಮಸ್ತ್ ಜನ ಇಂಚಿತ್ನೇ ವ್ಯಾರ್ ಮಲ್ಪೇರ ಅಂಚದು ಅವಣ್ಣ ಒಂದು ಫಂಕ್ಷನ್ಗೆ ಎಂಚಿತ್ನ ಒಂಜಿ ಮಲ್ಲಿಗೆದ ಉಂದತ್ತ ಲೆಕ್ಕ ಒಂದೇನು ಮಲ್ಪದೀನಿ ಮಸ್ತ್ ಶೋಕ್ ಉಂಡು ಐಡ್ ಬೊಕ್ಕ ನೆತ್ತೊಟ್ಟಿಗೂ ಒಂಜಿ ಕೆಬಿತಲಗೆ ತೊಂದೆ ಬೊಕ್ಕ ರಿಂಗ್ಲಗೆ ತೊಂದಿತ್ತೇನೆ ಪೂರ ಇಲ್ಲಡುಂಡು ನಾನು ತೋಚ್ಪಾರೆ ಮೂಲು ಯಾನು ಕನ್ನದಿಜ್ಜಿ ಸೊ ಒಂದು ಕೆಬಿತ ಒಂದು ಎನ್ನ ಅಮ್ಮನ ಸೇಮ್ ಇಂಚಿತ್ನ ಒಂಜಿ ಕೆಬಿತ ಇತ್ತಂಡು ಅಮ್ಮಲ ಇತ್ತಲ್ಲ ವ್ಯಾರ್ ಮಂತೊಂದುಲ್ಲೆ ಹೆಂಗೆ ಕೊಂಚ ಆಸೆ ಇತ್ತು ನಾನು ಇಂಚನೆ ಗಿತ್ತ ನೋಡು ಬಂದು ಇತ್ತಂಡಲ್ಲ ಒಂಚೂರು ಏಜ್ ಆಯ್ಬಕ್ಕ ಪಾಡ್ಗ ಬಂದು ಇತ್ತೆಲ್ಲ ಶೋಕ್ ತೋಚು ಬಟ್ ತೂಡು ಎಲ್ಲೆಡ್ ಮೀರಿ ಪಾಡ್ದು ತೂಡು ನಲ್ಲ ಸುಮಾರು ಒಂದು 2-3 ಚೈನ್ ಉಂಡು ಬಟ್ ಪತಾತ್ತಿ ಇದು ಮಾತ್ರ ಪತಾತ್ತೀನಿ ಅನ್ನ ಸದ್ಯಾಗ ಸೊ ಕರಿಮಣಿದ ಅವೇ ಮಸ್ತ್ ಜನ ಕ್ವಶನ್ಗೆ ಏನೋದಿತ್ತಾರೆ ಐಕ್ ಆನ್ಸರ್ ಮಲ್ತೆ ಒಟ್ಟು ಟೋಟಲ್ 5000 ಆತಂಡು ಸಪ್ರೇಟ್ ಪೆಂಡೆಂಟಿಗೆ ಬೇತೆ 1000 ಅಂಚನೆ ಈ ಕರಿಮಣಿ ಚೈನಿಗೆ ಬೇತೆ 2-3 ಸಾವಿರ ಐ ಬೊಕ್ಕ ಈ ಲಕ್ಷ್ಮಿದ ಪೆಂಡೆಂಟ್ ಇತ್ತಲ್ಲ ದಕ್ಕಿದ್ದಿರ್ತ ಐಕು ಕೂಡ 1000 ಏತ ಕೊಡ್ತುಂಡು ಒಟ್ಟಿಗೆ 5000 ಅಂಚನೆ 2-3 ಚೈನ್ಗೆ ತಂದು ಒಟ್ಟು ಟೋಟಲ್ ಬಿಲ್ ಬತ್ತದು 10,000 ಮುಟ ಆದಿತ್ತಂಡು ಸೊ ಅವು ಎಂಚ ಕಾಸು ಬತ್ತಂದು ಈಗ ಆತು ಅಂಚೆ ಇಂಚ ಬರೋಕ್ಕೆ ಕ್ವಶನ್ ಕೇಂದ್ರ ಪೋಡ್ಜಿ ನಿಕ್ಲೆ ಗೊತ್ತಿಪ್ಪು ಇಂಕ ಮಾತಾಕೊಟ್ಟಿಟ್ಲ ಹಿಂಗೆ ಹೆಲ್ಪ್ ಮಲ್ಪುನ ಏರು ಬಂದು ಸೊ ಕೂಡ ಪುದರ್ ಪಲ್ಪುನಾಗತ್ತೆ ಇಜ್ಜಿಂದೆಂದ ಸೊ ಅಂಚದು ಅಂಚೆ ಇಂಚ ಬಂದು ಗೆತ್ತೊಂದಿನ ಒಂಜಿ ದಾದನ ಒಂಜಿ ಇಂದೇಟ್ ಬೊಕ್ಕ ಹೊರನೇ ಲೈಫ್ ಲಾಂಗ್ ಆಪುಂಡು ಹೊರ ಗೆತ್ತೊಂಡು ಉಂಡತ್ತ ಲೈಫ್ ಲಾಂಗ್ ಆಪುಂಡು ಕೂಡ ಈಗ ಇನ್ವೆಸ್ಟ್ ಮಾಡ್ಕೊಳೋದು ಒಂಜಿ ಐಟಮ್ ಗೆತ್ತೊಂಡು ಹಾಕ್ಪಂದಿ ಬೊಕ್ಕ ಒಂಜಿ ಲಾಸ್ಟ್ ಮುಟ್ಟ ಕಡೆ ಮುಟ್ಟ ಅವು ಬರೋಡು ಬೊಕ್ಕ ಪೊಕ್ಕಡೆ ಒಂಜಿ ಆತ ಇನ್ವೆಸ್ಟ್ ಮಂತದ್ದು ಬರಂದೆ ಪೋಂಡ ಅವು ಪೂರ ಬೇಜಾರು ಒಂಜಿ ವರ್ಷ ಮುಟ್ಟ ಗ್ಯಾರಂಟಿ ಉಂಡೆ ಇಕ್ ಬೊಕ್ಕದಾದ ಪಂಡ ಈ ಅವೇನು ಮೇಂಟೈನ್ ಮಲ್ಪುನ ಇಟ್ಟು ಇಪ್ಪುಂಡು ಜಾಸ್ತಿ ಅದು ಎಡ್ಡೆಡ್ ಮೇಂಟೈನ್ ಮಲ್ತೊಂಬತ್ತಂಡ ಎಡ್ಡೆಡ್ ಇಪ್ಪುಂಡವು ಬೆಚ್ಚ ನೀರ್ದುಲ ಪೂರ ಪಾಡ್ರ ಬಲ್ಲಿ ಡೈಲಿ ಯೂಸ್ ಮಲ್ತಂಡ ಅವು ಕವರ್ದುಲ ಬರ್ದಿಯೋಡು ಅಂಚ ಮತ್ತು ಮಸ್ತ್ ಸಿಸ್ಟಮ್ ಉಂಡ ಇಕ್ ಅಂಚದು ಅಂಚನೆ ಯೂಸ್ ಮಲ್ತಂಡ ನಮ್ಮ ಕಡೆ ಮುಟ್ಟ ಲಾಸ್ಟ್ ಮುಟ್ಟ ಪಂಡ ಒಂತೆ ದಿನ ಜಾಸ್ತಿ ಬರ್ಪುಂಡಮ್ಮಕ್ಕ ಜಿನ್ನಂಡ ಬೇಗ ಪೋಪುಣ ಅಂತ ಅನ್ಪೇರತ್ತ ಅಂಚ ಬೊಕ್ಕ ಉಂದೇ ನೀ ಓಲ್ಗೆ ತೊನ್ನಿ ಬಂದು ಮಾಮೂಲಿ ಕ್ವಶನ್ ಕೇಂದೆ ಕೇನ್ವರ ಉಂದೇ ನೀ ಅನ್ಬತ್ತದು
ಕಾರ್ಲಡ್ ಗೆತ್ತೊನ್ನಿ ಕಾರ್ಲಡ್ ಐಸಿರಿ ಪಂದ್ ಒಂಜಿ 1 ಗ್ರಾಮ್ ಗೋಲ್ಡ್ದ ಮಸ್ತ್ ಮಲ್ಲ ಅಂಗಡಿ ಉಂಡು ಓಲ್ ಪಂಡ ಗೌರ್ಮೆಂಟ್ ಆಸ್ಪತ್ರೆ ಉಂಡತ್ತ ಕಾರ್ಲಡ್ ಅಲ್ಪ ಒಂಜಿ ಪೊಸತ್ ಬಿಲ್ಡಿಂಗ್ ಆತಂಡು ಗೊತ್ತಿಪ್ಪು ನಿಗ್ಲೆಗ್ ಪೊಸತ್ ಬಿಲ್ಡಿಂಗ್ ಸೂಪರ್ ಮಾರ್ಕೆಟ್ ಪೂರ ಆತನೆ ಎದುರುಡು ಐತ ಪಿರಾಡ್ದು ಬ್ಯಾಕ್ ಸೈಡ್ ಅಂಚ ಸೈಡ್ ಪೋಂಡ ನಿಗ್ಲೆ ಗೊತ್ತಾಪುಂಡು ಅಂಚೆ ಕುಂಟುದ ಅಂಗಡಿ ಅವು ಪೂರ ಉಂಡು ಐತ ಲಾಸ್ಟ್ಗ್ ಐಸಿರಿ ಪಂದ್ ಒಂಜಿ ಜ್ಯುವೆಲರ್ಸ್ 1 ಗ್ರಾಮ್ ಗೋಲ್ಡ್ದ ಒಂದುಂಡು ಐಟೆ ಬೋದಿ ಇಟ್ಕೊಂಡು ಗೆತ್ತೊಂದಿನ ಅಂಚಿತ್ನ ಒಂಜಿ ಚೈನ್ ಸೊ ಒಂದು ಮಸ್ತ್ ಕಾಸ್ಟ್ಲಿ ಅಲ್ಪ ಪೂರ ಮಸ್ತ್ ಕಾಸ್ಟ್ಲಿ ಎರೆಗಾತ್ ಮಾತ ಐಟಮ್ ಬೋಡು ಪಂಡ ಕಾಸ್ಟ್ಲಿ ಕೊಡ್ದು ಯಾನ್ ಗೆತ್ತೊಂಬೆ ಅಂತ ಅನ್ಪುನಗಲು ಪೋದು ಅಲ್ಪ ಗೆತ್ತೊನೊಲಿ ಸೊ ಇಜ್ಜಿ ಹೆಂಗೆ ಕಾತು ಪರ ಕೊರ್ದು ಗೆತ್ತೊಂದು ರಾಪು ಜನ ಪಂಡ ಲೋಕಲ್ ಎಡೆ ಒಲ್ಲಂಡ ಗೆತ್ತೊನ್ನೊಲಿ ಬಟ್ ಕೆಲವು ಜನ ಕೊಂಚ ಫಂಕ್ಷನ್ಗೆ ಎಡ್ಡೆ ಬೋಡು ಅಂಚೆ ಇಂಚೆ ಪಂದಿಪ್ಪುಂಡತ್ತ ಅಂಚಿತ್ ನಗಲು ಪೋದು ಅಲ್ಪ ಅವರ ತೂಲಿ ಕಮ್ಮಿದಲ ಉಂಡು ಕಮ್ಮಿದ ಬೋಡು ನಂಡ ಕಮ್ಮಿದ ನಿಗಲ್ ಗೆತ್ತೊನ್ನೊಲಿ ಕಮ್ಮಿದ ಒಂಜಿ 2000 1000 ಅಂಚ ಪೂರ ಚೈನ್ ಸಿಕ್ಕುಂಡು ಅಲ್ಪಲ ಇತ್ತಂಡ ಇಜ್ಜಿಂದತ್ತ ಬಟ್ ಕ್ವಾಲಿಟಿದವರ ಗೆತ್ತೊಂಡ ಬೊಕ ಮಸ್ತ್ ಎಡ್ಡೆ ಬರ್ಪುಂಡತ್ತ ಪಂದ್ ಎಂಕಲ್ ಗೆತ್ತೊಂದಿನ ಆತೆ ಸೊ ಎನ್ನೊಟ್ಟಿಗೆ ವೈಷ್ಣವಕ್ಕೆಲ್ಲ ಬತ್ತಿದ್ದೇವೆ ಸೊ ವೈಷ್ಣವಕ್ಕೆ ಮಸ್ತ್ ಸಪೋರ್ಟ್ ಮಾಡ್ತೇವೆ ಅಂಚನೆ ಗೆತ್ತೊಂದಿನ ನಮ್ಮ ಈಜನೆ ಆನ್ ಪ್ರೈಕ್ ಮತ್ತು ಇನ್ವೆಸ್ಟ್ ಮಲ್ಪುಜಿ ಜಾಸ್ತಿ ಅದ ದಯಪಣ್ಣೆ ಆನ್ 10,000 ಐಕ್ ಮತ್ತು ಪಾಡುವಂತ ಪಂಡನಿಗಳು ನಂಬುವರ ಇಜ್ಜತ ಸೊ ಅಂಚದ ಒಂಜಿ ನನ್ನ ಕೋರಿಕೆ ಅಂಚದು ಒಂಜಿ ನೆರವೇರು ನನ್ನ ಆಸೆ ಎಲ್ಲ ಒಂಜಿ ಓಂಡ ಫಂಕ್ಷನ್ಗೆ ಪೋನಾಗ ಮಾತ್ರ ಪಾಡೋಡೊಂದು ಮಸ್ತ್ ಆಸೆಡು ದೆತ್ತಿದ್ದೆ ಓಲಂಡಲ ಪೋನಾಗ ಪಾಡ್ಕಂದು ಈಚಿನ ಡೈಲಿ ವೇರ್ಗೆ ಉಂದೆ ಉಂಡಾತ ಉಂದೇನು ಯೂಸ್ ಮಲ್ಪ ಬಂದುಲ್ಲ ಸೊ ಅಂಚದು ಮಸ್ತ್ ಜಂತ ರಿಕ್ವೆಸ್ಟ್ ಮದ್ಮೆಗದ ಪಾಡ್ನೆ ಕರಿಮಣಿದ ಬಗ್ಗೆ ಯಾನ್ಲ ಪಂದಿತ್ತೆ ಮಸ್ತ್ ಜನಕ್ಕೆ ಪಂದಿತ್ತಿಚ್ಚಿ ಅಂಚದು ನಿಗಲು ವೆಯ್ಟ್ ಮಂತೊಂದಿದ್ದಾರೆ ಐಡ್ ಬೊಕ್ಕಲ ಸುಮಾರು ಜನ ಇನ್ಸ್ಟಾಗ್ರಾಮ್ ವಾಟ್ಸಪ್ ಪೂರ ಮಸ್ತ್ ಜನ ಕ್ವಶನ್ ಕೇಂದಿರು ಓಲ್ ಕನತಾರ ಕರಿಮಣಿ ಮಸ್ತ್ ಶೋಕೊಂಡತ ಇದನ್ನ ಅಂಚೆ ಇಂಚೆ ಪಂದ್ ಕಮೆಂಟ್ ಮಾಡ್ತಿರ್ತಾರೆ ಒಂಜಿ ಕಾರಣ ಮಾತ ಕೊಡಿಟ್ಲ ಒಂಜೇ ಪನ್ನೊಂದಿಪ್ಪನು ದಾದ ಪಂಡ ಇನ್ನು ಉದ್ದ ಕರಿಮಣಿ ಇಜ್ಜ ಇರಿಗೆ ಉದ್ದ ಕರಿಮಣಿ ಮಲ್ಪದಿಜ್ಜರ ಇರಿಗೆ ಕರಿಮಣಿ ಮಲ್ಪದಿಜ್ಜರ ಅವ್ವಿಗೆ ಹುಷಾನ ಒಂದೊಂಜೆ ಕರಿಮಣಿ ಪುನಃ ಉದ್ದ ಕರಿಮಣಿ ಪಾಡ್ಲೆ ಅಂಚೆ ಇಂಚೆ ಬಂದು ಪನ್ನಾಗ ಒಂಥರ ಹರ್ಟಪ್ಪು ಮನಸ್ಸಿಗೆ ಪೂರ ಜನ ಉದ್ದ ಕರಿಮಣಿ ಪಾಡ್ಲೆ ಅವನ್ ಮಲ್ಪಲೆ ಪನ್ನಾಗ ಅವು ಇಜ್ಜಿಂದಿಗೆ ಎಲ್ಲ ಯೋಚನೆ ಮಲ್ಪಿದ್ದೆ ಬಟ್ ಇಜ್ಜ ಇಜ್ಜ ಪಂದು ಪಂಡ ಕ್ವಶನ್ ಮಲ್ಪನಾಗಲೇ ಸುಮಾರು ಜನ ಉಳ್ಳೇರತ್ತ ಅಂಚೆ ಇಪ್ಪನಾಗ ನಮ್ಮ ಕೆಲವೊಂಜಿ ಕಾರಣಗೋಸ್ಕರ ಏರೇರಕ್ಕೆ ಏನು ಬೇರೆ ಅಂತ ಪನ್ಪುನ ಕಾರಣಗೋಸ್ಕರ ಮಲ್ದಿನ ಅತ್ತವೇನು ಆಂಡಲ ಒಂಜಿ ಏನೇ ಕಂಡ ಫಂಕ್ಷನ್ಗೆ ಬೋರ್ಡ್ ಹಾಕೊಂಡು ಫಂಕ್ಷನ್ಗೆ ಬೇರೆ ಮಲ್ತಂಡ ಎಡ್ಡೆ ತೋಜನದ ಅಂಚದು ಹೊರಾನೆ ಮಲ್ಪುಗ ಪಂದು ಇರ್ತೀನಿ ಯಾನ್ಲ ಪಂಡ ಬೊರ್ಚಿ ಅವು ಪಂಡ ಯಾನು ಗೆತ್ತೊಂದು ಕೊರ್ಪೆ ಪಾರ್ದು ಕೊರ್ಪೆ ಅಂತಂದು ಬೊರ್ಚಿ ಪತ್ತೊಂದು ಪಂದು ವೈಷ್ಣವಕ್ಕೆ ಕೊಡ್ತೀನಿ ಸೊ ಮಸ್ತ್ ಥ್ಯಾಂಕ್ ಯು ಅರೆಗ್ಲ ಈ ವಿಡಿಯೋಡ್ ಪಂಡ್ರೆ ಇಷ್ಟ ಮಲ್ತು ಐಡ್ ಬೊಕ್ಕ ಈ ತಿತ್ತಂಡ ಈ ಕರಿಮಣಿತ ಲಾಗ್ ಬೊಕ್ಕಡೆ ಇನ ಲಾಗ್ ಮಂತದ್ದು ಪಾಡ್ಡ ಪುರ ಇಂಕ್ ಇಷ್ಟ ಆಪುಜಿ ಬೊಕ್ಕ ಜಾಸ್ತಿ ಎಲ್ಲ ಏನು ಪಾತಿರುಚಿ ಇದು ಏತುಂಡು ಇನ್ಫಾರ್ಮೇಷನ್ ಆತೆ ಕೊರ್ಪುನಿಗ್ಲಿಗೆ ಜಾಸ್ತಿ ದಲ್ಲ ಕೊರ್ರ ಪೋಪುಜಿ ಸೊ ಈ ವ್ಲಾಗ್ ಏನಿದಿಗೆ ಎಂಡ್ ಮಾಡ್ತೊಂದಿಲ್ಲ ಇಷ್ಟ ಆತನ ಪಂದೆ ಇನ್ನೊಂದಿಲ್ಲ ನನದಾದಂಡ ಡೌಟ್ಸ್ ಇತ್ತಂಡ ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಲ್ಪಲೆ ಸೊ ಥ್ಯಾಂಕ್ ಯು ನೆಕ್ಸ್ಟ್ ವೀಡಿಯೋ ಸಿಕ್ಕುವ ನನ್ನ ಕಡಿಗಡಿಗೆ ನೋಡ್ತಿ ಓಲ್ಡ್ ಪ್ಲೇಸ್ ಅಂದು ಕಾರ್ಕಳ ಗೌರ್ಮೆಂಟ್ ಆಸ್ಪತ್ರೆ ಉಂಡತ ಐತ ಅಂಚಿಡು ಒಂದು ಹೊಸತ ಬಿಲ್ಡಿಂಗ್ ಆತಂದು ಐತ ಅಲ್ಪ ಬಿಲ್ಡಿಂಗ್ಡೇ ಸರೌಂಡಿಂಗ್ ಉಂಡು ಪೊತ್ತೂಲೆ ಸೊ ಥ್ಯಾಂಕ್ ಯು ನೆಕ್ಸ್ಟ್ ವೀಡಿಯೋ ಸಿಕ್ಕುವ ಅಂಟಿಲ್ ದೆನ್ ಟೇಕ್ ಕೇರ್ ಸಬ್ಸ್ಕ್ರೈಬ್ ಆಗಿದ್ದಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಗಲಿ ಬಾಯ್ ಬಾಯ್